ಗೈಸ್ ಏನದು ರಾತ್ರಿ ಲಾಗ್ ಫಸ್ಟ್ ಡೇ ರಾತ್ರಿ ಲಾಗ್ ಏನಕ್ಕೆ ಸ್ಟಾರ್ಟ್ ಮಾಡೋದಿಲ್ಲ ಮಗಳು ರಂಗೋಲಿ ಪಾಡೊಂದಿಲ್ಲ ಅಲ್ಲಿ ತೂಲೆ ಅವಸ್ಥೆ ತುಲೆ ಗೈಸ್ ತುಲೆ ನಾನು ಕಲರ್ ಪೂರ ರೆಡಿ ಮಾಡಿ ದೀತೀನಿ ಅಗತ್ಯ ಕಾಣ ಬೋಡ ಒಂದು ಪಂಡದು ಮಲುಂಡೆ ಇನ್ನು ಪೂರ ಖಾಲಿ ಮಾಡ್ಬಿಡಿ ವರ್ಷ ವರ್ಷ ಅಂದು ತುಲೆ ಗೈಸ್ ಅಲ್ಲೇ ಮಿಡ್ಲು ಮಾತ್ರ ಪಾಡ್ಚಿಪ್ಪ ಪಿದಾಯಿ ಮಾತ್ರ ಪಾಡಚ್ಚು ಜಾಸ್ತಿ ಆಡ ಇಲ್ಲ ಒಂದೊಂದು ಪಾಡು ಸ್ವಲ್ಪ ಚೂಚೂರು ಪಾಡಿಯಾ ಅದು ಬರ್ಚೆ ಗೈಸ್ ಎಂಚ ನಿಂಕ್ಲ ಗೊತ್ತಿದ್ದು ಮನವಲ್ಲ ಅವನಿಗೆ ತೂಕ ಅಂಕಲ ಲೇಯರ್ ಲೇಯರ್ ಮನ್ಪುನೆ ತೂದ ಇಕ್ಕೇನಂಡೆ ಪೋಪೆ ಬಂಡೇನು ಲಾಸ್ಟ್ ತೋಚ್ಪೆ ಬಂಡೇನು ತುಲೆ ಗೈಸ್ ಅವಸ ತುಲೆ ಅಲ್ಲೇ ಚೂರು ಪಾಡಿದ್ರೆ ಆಯ್ತು ಒಳ್ಳೆ ಪುಡಿ ಅಂಚ ಚೂರು ಕರೆಕ್ಟ್ ಆಗ್ರಲ್ಲ ರಂಗೋಲಿ ಅದಕ್ಕೆ ತೋರಿಸ್ಬೇಕಾಯ್ತು ಬಚ್ಚು ನಿಂಕು ರಂಗೋಲಿ ರೆಡಿ ಅಂತ ತುಲೆ ನೆಕ್ ಮಸ್ತ್ ಪೊರ್ತು ಓಡು ಮಾತ್ರ ರೆಡಿ ಅಂತ ತಿಪ್ಪಿಲ್ಲ ಮಿಂಚ ಲೈಟ್ ಆಫ್ ಮಾಡ್ತೀನಿ ನನ್ನ ಬತ್ತಿ ಮಾಡ್ದು ಲೈಟ್ ಬರುತ್ತಿಲ್ಲ ಎಷ್ಟಕ್ಕೆ ಹೋಗ್ತಾವನುಂಟು ಬತ್ತಿ ಮಾಡುന്നുണ്ട് ದೀಪಾಗ ಸರಿ ಗಾಯಸ್ ನಾನು ದೀಪ ಹೊತ್ತದ ತಿಕ್ಕು ತೊಳಸೆಡದಲ್ಪ ದೀಕ ತುಳೆ ದೀಪ ಒಂದುಲ್ಲ ಆತಿಜ್ಜಿ ನನ್ನ
ಎಂದು ವರ್ಷ ಬಟ್ಟಲು ದಿನವಲೆ ಆಯ್ತು ಮುನ್ಪಾತು ಒಂಜ ತಪ್ಪು ಚಪ್ಪಲ್ ಇಂಕಲ ಈಶದ ದೀಪಾವಳಿಗೆ ಒಂದೊಂದು ಎಕ್ಸ್ಟ್ರಾ ಕಂಪೌಂಡ್ ಮಂತ ಇದೆಲ್ಲ ಎತ್ತರ ಬೋದು ನೆಕ್ಸ್ಟ್ ಇಯರ್ ಫುಲ್ ಎತ್ತರ ಹಾಕೊಂಡು ತುಲೆ ಗೈಸ್ ಇಂಕಲ ದೀಪಾವಳಿ ಸೆಲೆಬ್ರೇಷನ್ ಇಂಚಾತ ನೀವು ತೆರಿಪಾಡಿ ಇಂಗ್ಲೆ ಕಮೆಂಟ್ ಮುಖಾಂತರ ಈ ಸದೊಂದು ಎಕ್ಸ್ಟ್ರಾ ಅಗ್ಗರ್ ಇಂಕ್ಲು ಎಕ್ಸ್ಟ್ರಾ ಮಂತದೆ ಕಂಪೌಂಡು ತುಲೆ ಗೈಸ್ ಮಸ್ತ್ ಇಂಕ್ ಇಷ್ಟ ಉಂಡು ಒಂದು ನಲ್ಲ ಒಂದು ಸಾಲ ನಿಕ್ಕ ಪಾಯರ ಉಂಡು ಆ ಸೈಡ್ ಲಂಚೇನೆ ನನ್ನ ಬರ್ಪೆ ನೆಕ್ಸ್ಟ್ ತೂಕ ಅಪ್ಪಾಗ ಇಂಕ್ಲು ಎತ್ತರ ಮನ್ಪೊಂಕ್ಲು ತುಲೆ ಗೈಸ್ ಪೊರ್ಲು ತೋಜುನೈತೆ ಇಂದು ಎಂಕಲ ಇಲ್ಲ ಎಂಕಲ ಪಾಪದಕ್ಲ ಒಂದು ಎಲ್ಲಿಯ ಮಟ್ಟದ ಇಲ್ಲ ಎಂಗ್ಲದಲ್ಲ ಬೇಲೆ ಆತಿಜಿ ಅನಿಗೆ ಸುಮಾರು ಸತಿ ಪಂತೇನೆ ಎಂಕ್ಲ ಇಲ್ಲಿ ಅತ್ತು ಶೋಕಿಜಿ ಬಣ್ಣ ಹುಳೆ ಶೋಕ್ ಉಂಡು ಇಂದು ಪೂರ ನೆಕ್ಸ್ಟ್ ಇಯರಿಗೆ ಸರಿ ಮಾಡ್ಬೋದು ಯಾಪನ ಶೀಟ್ ಪೂರ ಪಾಡುವ ಪಂಡದು ನಿಮಗೆ ತೂಲೆ ಗೈಸ್ ಹೆಂಚೋಣ ಪನ್ನಿಗೆ ಕಮೆಂಟ್ ಮುಗ ತೆರಿಪಲ್ಲಿ ಸಿಂಪ್ಲಿ ಅದು ಲಾಗ್ ಮಂತದಿಲ್ಲ ಯಾನ ಇದು ದೀಪಾವಳಿದ ಪ್ರಯುಕ್ತವಾದ ತುಲೆ ಲೈಟ್ ಅಂತ ಎತ್ತೆ ಜಾಲದ ಪೂರ ಓಕೆ ಗೈಸ್ ಪಟಾಕಿ ದಾಲ ಎಂಕ್ಲು ಯೂಸ್ ಮನ್ಪುಜ ದಾಯಿ ಪನ್ನಂಡ ಎಂಕ್ಲಡ ಪಟಾಕಿ ಬುಡ್ಪುನಕ್ಲು ಏರ್ಲ ಇಜ್ಜಿರು ಎನ್ನಮ್ಮಿಗೆ ಡ್ಯೂಟಿ ಪೋತೆ ಅಂಚಾದ ಪಟಾಕಿ ಏರು ಬುಡ್ಪುಜೇರು ಬೊಕ್ಕ ಎಂಕಿಷ್ಟ ಪಟಾಕಿ ಬರ ಬುಡ್ರೆ ಬಟ್ ಕಣತ್ತಿನಳ ಅದು ಎಂಚ ಮನ್ಪುಣ ಅಂತ ಪಂಡದು ಗೊತ್ತಿಜಿ ಇಂಕ ಐಕ್ ಸರಿ ಗಾಯ್ಸ್ ಈಗ ನಾನು ಪಿಕ್ಚರ್ ತೂಪ ಅಂಡ್ ಓಕೆ ಗಾಯ್ಸ್ ತುಲೆ ಸೂಪರ್ ತೋಜುನತೆ ಗಾಯ್ಸ್ ಸೂಪರ್ ತೋಜು ಮಸ್ತ್ ಶೋಕ್ ತೋಜಿನ ಎಂಕ್ಲ ಇಲ್ಲ ಲೈಟ್ ತ ಬೋಲ್ಬಿಟ್ಟು ಬೇತಿ ಥರ ತೋಜುನತೆ ಗೈಸ್ ತುಲೆ ಓಕೆ ಗೈಸ್
ಸರಿ ಗಾಯ್ಸ್ ಎನ್ನಲಾಗು ನಿಂಚನೆ ತೂವೊಂದು ಉಪ್ಪುಲೆ ಮಾತೆರೆಗ್ಲ ಏನ ಮೋಕೆ ಉಪ್ಪಡು ಬೊಕ ದೀಪಾವಳಿ ಪರ್ಬದ ವಿಶ್ ಯು ಹ್ಯಾಪಿ ದೀಪಾವಳಿ ಬೊಕ್ಕದಾದ ಪಂಡನ ಎನ್ನ ಚಾನಲ್ ಇಂಚೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಾತೆರ್ಲ ಸಪೋರ್ಟ್ ಅನ್ಪ್ಲೆ ಕಮೆಂಟ್ ಬೊಕ ಶೇರ್ ಮಾತೆಲ್ಲ ಮನ್ಪ್ಲೆ ಬೊಕ ಕ್ವಶನ್ಸ್ ಕೇಳನೆ ಓಕೆ ಗಾಯ್ಸ್ ಬಾಯ್ ಬಾಯ್ ದೀಪ ಪೂರ ಚೇಂಜ್ ಮಂತೆ ಯಾಕಂದ್ರೆ ದೂರ ದೂರ ಇತ್ತನತೆ ಇತ್ತೆ ಮುಟ್ಟ ಮುಟ್ಟ ಮಂತ ತುಲೆ ಗಾಯ್ಸ್ ಇದು ಸೂಪರ್ ತೋಜುನತೆ ಪಂಡ ತಿಪಿಲ ಉಂಡು ಸಾಧಾರಣ ಹಜ್ಬಚಿಲ ತಿಪಿಲ ಉಂಡು ಯಾಂದದ ಮಂತೆ ಪಂಡ ಅಗರ್ಗ ಫುಲ್ಲು ದಿಯೆ ತುಲೆ ಈಗ ತೂವರು ಮಸ್ತ್ ಡೆಕೋರೇಷನ್ ಪೂರ ಜಾಸ್ತಿ ಅದ ಮಂತ ಬೊಕಲ ಅವಳು ಪೂರ ದಿಯೆ ಸಾಧಾರಣ ಒಂಜಿ ಅಜ್ಜಿಪತ್ತೈನ ತಿಪಿಲ ಉಂಡು ಟೋಟಲ್ ಅದಿತ್ತೆ ಅಂಚ ಇತ್ತೆ ಸೂಪರ್ ತೋಜುನತೆ నేను ಬಾಗಿಲು ಪಾಡಿದೆ ಬಂದರೆ ಉಲಾಯಿ ಪೂರ ತೋಜುನತೆ ಐಕ ಅಂಚ ಪಂಡದು ಓಕೆ ಗೈಸ್ ಇಡೀ ಲಾಗಿನ್ ಮನ್ಪೆ ಬೈ ಬಾಯ್ ಪಿದಾಚಿ ಗೈಸ್ ತರಕ್ಕೆ ಮೀನಾದ್ರೆ ನನ್ನದು ಪಿದಾಡೋಡಾತೆ ಗೈಸ್ ಮಾತೆಲ್ಲ ಗುಡ್ ಮಾರ್ನಿಂಗ್ ಯಾರು ಗುಡ್ ಮಾರ್ನಿಂಗ್ ದಾಲ ಪಂತಿದ್ದೆ ಅಂಚೆ ಲಾಗ್ ಪಂಡೇನು ಇಂಚಿನ ಲಾಗ್ ಮಾಡ್ಬಿಡಿ ಇಂತ ಪಂಡದು ಬೊಕದಾದ ಪಂಡದು ದೀಪದ 2ನೇ ದಿನ ಎಂಗಲ್ದ ಚೂರು ಪರಂಗಿಪೇಟೆ ಸೈಡ್ ಹೋದ ವರ್ಕ ಅಂತ ಪಂಡದು ಇಲ್ಲ ದಾದೇಕ ದಿಕ್ಕಿಗೆ ಶೇರ್ ಮಾಡ್ಪುವ ತಿಕ್ಕಾದ್ರೆ ಗೈಸ್ ಏನು ಕುಳಿತ ಪಿದಾರ್ದು ಪೋಂದಿಲ್ಲ ಗೈಸ್ ದೂರ ಪಂಡದನ್ನ ಪೇಂಟೆಗೆ ಹೊರ ಪಂಡ್ಯಾನ ಅಪ್ಪ ಪಿದಾರ್ದು ಆದಿಜ್ಜಂಡು ಅಂಚಾದು ಬೊಕ್ಕ ಏನು ಇಲ್ಲಡು ಪೂರ ಫ್ರೀ ಇತ್ತದ ನನಗೆ ಲಾಗ್ ಮಾಡೋದೇ ಉಪ್ಪೆ ಕಂಟಿನ್ಯೂಸ್ ಅದು ಮುರೊಂದು ದೀಪಾವಳಿದ ಪೂರ ಪಾಡ್ರೆ ಉಂಡು ಪೆಂಡಿಂಗ್ ಉಂಡು ದೀಪಾವಳಿ ಶಾಪಿಂಗ್ ಉಂಡು ಬೊಕ್ಕ ದೀಪಾವಳಿ ಸೆಲೆಬ್ರೇಷನ್ ಪೂರ ಉಂಡು ಅಂಚದು ಒಂಜಿ 2 ದಿನ ಲೇಟ್ ಅವ ಅಂಚ ಆತೆ ಒಂಜಿ 2 ದಿನ ಬೊಕ್ಕ ಕಂಟಿನ್ಯೂ ಏನು ಪಾಡಂದೆ ಉಪ್ಪೇನು ಬೊಕ್ಕ ಹೆಂಗೊಲ್ದ ಕಾಣೆ ಪಿದಾಣಿ ಪಂಡ ನನ್ನ ಬತ್ತದ ದೂರ ಕುಂಟಾಡ್ದೋಡು ಅಂಚ ಕಾಣ ಜಸ್ಟ್ ಒಂಜಿ ಪೋದು ಬರ್ಕ ಒಂಜಿ ಎನ್ನ ಮೆಗ್ಗಿನ ಅಂಗಿ 2 ಡ್ರೆಸ್ ಇಸ್ತ್ರಿ ಕೊರೆಲ್ಲ ಉಂಡು ಅವು ವಾಶ್ ಮಂತ್ ಇಸ್ತ್ರಿ ಮನ್ಪರೆ ಅಂಚ ಪೋದು ಬರ್ಕ ಅಂತ ಪಂಡ ಬೊಕ್ಕ ಒಂಚೂರು ಸಾಮಾನ್ಲ ಆವಡು ಅಂಚ ಬೊಕ್ಕ ಮುಲ್ಪ ಬೊಕ್ಕದಾದಪ್ಪ ವಿಶೇಷ ಪೂರ ಪಂಡ ದೀಪಾವಳಿಗೆ ಗ್ರ್ಯಾಂಡ್ ಇತ್ತು ಸೆಲೆಬ್ರೇಷನ್ ಹೆಂಗೆ ಗ್ರ್ಯಾಂಡ್ ಇತ್ತುಂಡು ಬಟ್ ಪಟಾಕಿ ಪೂರ ಇಜ್ಜಿ ಪಟಾಕಿ ಬಣ್ಣ ಕಂತನ ಬುಡ್ಪುನ ಜನ ಇಜ್ಜಿ ಅಂತ ಸುಸುರು ಗಡ್ಡೆ ಅವು ಮಾತ್ರ ಅಂಚೆ ತೂಕ ಇತ್ತದಲ್ಲ ಇತ್ತು ನಾನು ಎತ್ತೋದನು ಕಾಲಿ ಅವು ಸುಸುರು ಗಡ್ಡಿ ನೆಲ ಚಕ್ರ ಬರ್ಸ ಆತೆ ಒಂದು ದೆತ್ತೊಂಡು ನುಲ್ಲ ಅಂಚೆ ಪ್ಲ್ಯಾನ್ ಉಂಡು ದೆತ್ತೊಂಡಲ್ಲ ದೆತ್ತೊಂಜಿಲ್ಲಲ್ಲ ಅಂಡು ಅಂಚ ಅದು ಬೊಕ್ಕ ಒಂಚೂರು ಐಬ್ರೋ ಶೇಪ್ ಮನ್ಪುಗಂದು ಉಂಡು ಐಬ್ರೋ ಶೇಪ್ ಮನ್ಪ ಸಾಧಾರಣ ಒಂಜಿ 10 ತಿಂಗಳು ಕರೆಂಡು ಅಣ್ಣನ ಮದುವೆಗೆ ಮಂತನ ಅಂಚ ಮಂತಲ್ನ ಇಜ್ಜಿಯಾನ ಅಂಚ ತೂಕ ಗೈಸ್ ತೂಕ ದಾದ ಪೂರ ಆಪುಡು ದಾದ ದೆತ್ತೊನ್ನುವ ದೂರ ಪೋಪ ಪೂರ ನಿಕ್ರೊಟ್ಟಿಗೆ ಶೇರ್ ಮನ್ಪ ಇತ್ತೆಂಕ್ ಬಸ್ ಇತ್ತೆಂಕ್ ಹೊರಂಬ ಕಾಲಿಗೆ ಇತ್ತೆ ಗಂಟೆ ಹೊರಂಬಲ ಆತಿಜಿ ಅಂಚ ಅದು ಒಂಚೂರು ಮೇಲನೆ ಪೋಯಿಂದು ಬಂಡದು ಉಲ್ಲಾನ ತುಲೆ ದೊಂಬುಡು ತೋಜಿ ಬ್ಲ್ಯಾಕ್ ಎಂಗಲ್ ತೋಜೊಂದು ಉಲ್ಲ ಅಂಚ ಮುಂಜಾನೆ 9 o'clock ಅವ್ನು ಬತ್ತಲು ಅಂಚ ಬೊಕ್ಕ ಕುಜಲ್ದೆ ಚಂಡಿ ಪುಂಡಿ ನೀರು ಅರಿಯುಂದೆ ಅಂಗಿ ಪೂರ ನೀರಾಂಡು ಬೇರೆ ಪೂರ ಚಂಡಿ ಅದು ಫೋನ್ ಗಾಯ್ಸಂಕಲ್ಲ ಅಂಚ ಪ್ರಯ ತುಲೆ ಗೈಸ್ ಏನು ಐಬ್ರೋ ದೆಪ್ಪ ಅಂದರೆ ಸಾಧಾರಣ ಒಂಜಿ 9 ತಿಂಗಳು ಕರಿಯೊಂದು ಬತ್ತುಂಡು 9 ತಿಂಗಳು ಆಂಡೆ ಆಲ್ಮೋಸ್ಟ್ ಹೆಣ್ಮ ಕರಿದು ಅಂಚದೇನು ಪರಂಗಿ ಬೆಟ್ಟದ ಅಮ್ಮನ ಪನ್ಪು ಒಂಜಿ ಬ್ಯೂಟಿಷಿಯನ್ ದಡೆ ಪೋಯಾನು ಅಲ್ಪನೆ ಯಾನ ಐಬ್ರೋಸ್ ಮನ್ಪುಣಿ ಯಾನ ಮದುವೆ ಅಣ್ಣನ ಮದುವೆ ಟೈಮ್ನ ಐಬ್ರೋಸ್ ಮಂತನ ಅಂಚ ಅದು ಮಸ್ತ್ ಬೇನೆ ಅವನ್ಲ ಇತ್ತುಂಡು ಬೊಕ್ಕ ಮುಲ್ಪ ಎಡ್ಡೆ ಐಬ್ರೋಸ್ ಬೊಕ್ಕ ಫೇಶಿಯಲ್ ಬ್ಲೀಚಿಂಗ್ ಮಾತ ಮನ್ಪುವೆರು ನಿಕುಲ್ಲ ಇಡೆಗ್ ಭೇಟಿ ಕೊರ್ಲೆ ಒಲ್ಪ ಅಂದ ಪಂಡ ಪರಂಗಿಪೇಟೆ ಮೇಯ್ನ್ ರೋಡ್ ಜಂಕ್ಷನ್ಡೆ ಸೈಡ್ ಮಲ್ಲಿಕೋಟೆಲ್ ಉಂಡು ಐತ ಸೈಡ್ ವಿಜಯ ಬ್ಯಾಂಕ್ ಪೂರ ಉಂಡು ಐತ ಮಿತ್ತುಡೆ ಉಂಡು ಅಮಾನ್ ಪಂಡದ ಬ್ಯೂಟಿಷಿಯನ್ ಅಲ್ಪದಾರು ಮಸ್ತ್ ಎಡ್ಡೆಗೆ ನಮ್ಮ ಟ್ರೀಟ್ ಮನ್ಪುವೆರು ತುಲೆ ಮಸ್ತ್ ಅಲ್ಪ ಶೋಕುಲ ಉಂಡು
ಎಡ್ಡೆ ಪ್ಲೇಸಸ್ ಮಾತ ಉಂಡು ನಿಕುಲು ತೂಲೆ ಎನ್ನ ಅಂದೆಟ್ಟು ಎನ್ನ ಚಾನಲ್ ರಡ್ಡು ಸರ್ತಿ ಉಂಡು ಫಸ್ಟ್ ಸ್ಟ್ರೇಟಿಂಗ್ ದೆಟ್ಲ ಅಲ್ಪನೆ ಮಂತೀನಿ ಅನ್ನ ಬಟ್ ದೆ ಕೂಡ ಐಬ್ರೋಸ್ ಅಲ್ಪನೆ ಅಂಚದ ಬಾಲೆ ವೀಡಿಯೋ ಚೂರು ಮಂತೊಂದು ಬತ್ತಲ್ಲ ಪಾಡ್ನಿ ಕೈ ಕೈ ದಿಕ್ಕು ಎಲ್ಲ ಬೊಕ್ಕಾಂಡ ಯೂಸ್ ಆಗ್ತದ ಟೊಮೆಟೊ ಗೇತಿ ಈಗ ಕುಂಟಾರ್ದು ತೋಚ್ಪಾಯ ರಾಯ್ಜಿ ಗೈಸ್ ಕುಂಟು ಫುಲ್ ಅರ್ಧದ ಅಂಡು ಫುಲ್ಲು ಅರ್ಧ್ಯ ಇದಕ್ಕಂದು ತುಲೆ ಕುಂಟು ಪೂರ ಆಜಿರ್ದಾಂಡು ದೇ ತುಲೆ ಫುಲ್ ಆಜಿರ್ದಾಂಡು ಬಾ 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 ಕಾಲಿ ಕಾಡು ನಡಪೇರ್ನೆ ಆಪುಜ ಬಾ ದೇ ಮೂರು ಕೋಡದ ತುಲೆ ಕುಂಟು ಪೂರ ಅರ್ಧ ಪಾಡ್ಯ ಅಂತ ನಾನು ಒಂಜುಂಡು ಕುಂಟು ಬೊಕ್ಕ ಇಮೇಟು ನೊಪ್ಪುಲ ಆಂಡು ದೇ ನೊಪ್ಪು ಕಚ್ಚಿ ಪಾಂಡು ಫುಲ್ಲು ಕಜಿಪು ನುಪ್ಪು ನಾವು ಎಕ್ಸ್ಟ್ರಾ ನುಪ್ಪು ಸಹ ಒಂದು ಪೂರ ಮಾತ ಬತ್ತ ನಾವು ಅಡ್ಜಸ್ಟ್ಮೆಂಟ್ ಮಂತ್ ಆತಜಿ ನಾನು ಕರೆಕ್ಟ್ ಅದೀವಳು ಮೂಲು ಎಂತ ಆದ ಮಂತೆ ಬಂಡ ದೇ ಕೇಬ್ಜಿ ಉಪ್ಪು ಕರಿ ಬೆಯ್ಯೊಂದುಂಟು ಭತ್ತ ಅದು ಕೋಡದ ಒಂತೆ ಕಚ್ಕೊಂಡು ಕೋರಿದ ಅಂಚ ಬೊಕ್ಕಲ್ಲಿ ಆಲ್ರೆಡಿ ಸೇಮೆ ದಡ್ಡಿ ಉಂಡತೆ ಒಂತ ಮುದೆಟ್ಲ ಉಂಡು ತೀರ್ಥದ ಉಂಟ ದೇ ಹೌದು ದಾದ ಬಡ ತೊಂದರೆ ಕಡೆ ದಾಯಿ ಗೊತ್ತುಂಡೆ ಕಾಯಿಸಿ ಹಿಂಗೆ ಮಂಡೆ ನೇಯ್ಜಾನೆ ಕಡೆ ಕಾಂಡೆ ಲಕ್ಕದು ನಾನು ಹಿಂಗೆ ಮತ್ತೆ ಗೊತ್ತುಂಡೆ ನೀರು ಒಂತದ ಇದೆಯೋ ಸೂತ್ತಾಯಿನಿ ಗ್ಯಾಸ್ ದೀನಿ ಈ ನೀರು ಆಜಿದ್ರೆ ಅಂತ ಬೊಕ್ಕ ನೀರು ಆಜಿನ ಅಡಿಗೆ ಬುಣ್ಣು ನಾನು ಬೆಂಜಾಪುಣ ಗೊತ್ತುಂಡೆ ಸ್ಮೆಲ್ ಬರ್ಪಡೋದು ಥರ ತೊಂದರೆ ಒಂದು ಕಂಚಿಲೆಕ ಐಕೆ ಹಣ್ಣು ಬೊಕ್ಕ ರಪ ದೆತ್ತಾರೆ ತೊಂದಿದ್ದು ನಾವು ಆತ ಡ್ಯಾಪಜಿ ಬೊಕ್ಕ ಒಂದು ಕಣ್ಣು ಕೋಡ್ದಂತ ತೆತ್ತಿದ ಹಚ್ಕೊಂಡು ದಾದ ದಾದ ಬಂಡ ಮೀನು ಒಂಜಿ ದೆಪ್ಪೆರ ಬಂಡೆ ನಮ್ಮ ಮಗಳ್ಡ ಬಾ ಅಲ್ಲಿ ಕಾಯಿಪೆರ ಆವ ಕೈಸ್ತೂಲಿ ಫ್ರಿಜ್ ಇದ್ದಾರೆ ಮೀನು ಇಂಚಾದೂಲಿ ಬೂತಾಯಿ ಬೊಕ್ಕ ಇಂಜ ಬಂಗುಡೆ ಪೂರ ಮಿಕ್ಸ್ ಉಂಡು ನಾನು ಒಂಚೂರು ಬೇಯ್ಯರು ಬೇಯ್ತಾ ದೊಕ್ಕಂದಿಕ್ಕೆ ತಾರೆ ಪಾಡ್ಗ ಹಾಂ ಹಾಂ ದೂರ ಹೋಗಿ ನೀರು ಗೈಸ್ತೂಲೆ ಏನ ಮೆಗ್ಗೆ ಅಂಗಡಿ ಪೂಜೆ ಪೂಜಿತ್ತೆ ಆಯನನೆ ಪೇಲ್ದಂತ ಪ್ರಸಾದ ತುಲೆ ಅಂತ ಐಕ್ಲ ಪಿಜಿನ್ ಬತ್ತ ಅಂಡು ತುಲೆ ಬತ್ತಲ್ಲ ದಾದೆ ಗೊತ್ತನೆ ಗಾಯಿಸಂದೆ ಎನ್ನ ಅಮ್ಮ ಎಂಗುಲು ಕಾಂಡೆ ಅక్కడ ಪೋಯ ಅಂತ ಪಂಡದು ಆ ರೀಮೆಟೆ ಪೋಯನಿಗೆ ಎನ್ನ ಮೆಗ್ಗಿ ಅದು ನಾಡೊಂದಿಲ್ಲ ಎಂಕಲೆ ಫೋನ್ ಅಂತೆ ಬೇರೆ ಓಡೆ ತೆರಂದೆ ಇತ್ತೆ ಬತ್ತೀನಿ ಬಣ್ಣಗೆ ಜ್ಯೂಸ್ ಬರ ಹತ್ತೆರಿಗಿಂದೆ ಇಟೇ ಊಟಲ್ಲ ಎಂಕಲೆ ಎದುರ್ಲ ಪರ್ನಿ ಕುಪ್ಪಿನಲ್ಪ ಪಾಡ್ನಿ ತಾರದಲ್ಲಿ ಕುಪ್ಪಿ ಆಡ್ನಿ ಅಮ್ಮ ದೆಕ್ಕೋಡು ಎಂಜಿನೆಕ್ಕು ಬಕ್ಕಂದೆ ಗಾಯಿ ಸಂಜೆ ಹೋಗ್ತಾನೆ ಎಂಕುಲ್ಲ ನಿಕ್ಲೆಗ್ ಮಲ್ಲ ಮಂತಲಜೆ ಗೊತ್ತಿಜ್ಜಿ ಮಲ್ಲಿಕ ಹೋಟೆಲ್ ಬೋದಿತ್ತ ಪರಂಗಿಪೇಟೆಗೆ ಮಂತ ನಾಯಿ ಇಜ್ಜೆರೆ ಎಂಕುಲ್ಲ ತಿಂಡಿ ಕಣತ್ತ ಮಲ್ಲಿಕ ಹೋಟೆಲ್ದು ನಾನು ತಿಂಡಿ ದಾಲೆಜ್ಜಿಂದು ಹಾ ದೇ ಗೈಸ್ ಎಂಗ್ರಲ್ಲ ಬೈದನು ಗೈಸ್ ಎಂಗ್ರಲ್ಲ ಬೈದನು ಜ್ಯೂಸು ಇರೇಗ ಒಂದು ಗ್ಯಾಸ್ಟ್ರಿಕ್ ಒಂದು ಸೋಡಾ ಸರ್ಬತ್ ಕಣದ ಅವಳು ಅಲ್ಲ ಮಲ್ಲ ಉಂಡು ಲೈಟ್ ನೋಡ್ಲಾಯ್ತಿಲ್ಲ ಫ್ರಿಜ್ ಇದ್ದಿಲ್ಲ ದಾದೆ ಗೊತ್ತನೆ ಗೈಸ್ ಯಾನಿಂಜ ಮಂತೆ ಗೊತ್ತುಂಡೆ ನಾನು ದಾರ ಇಲ್ಲದ ತಿಂಡಿಜ್ಜಿ ಪಂಡದ್ದು ಅರ್ನೊಂಜಿ ಗೋಡ್ರೇಜ ಒಂಜಿ ಆರ ತುಗೆ ಎಂಜ ದೀಪುಂಡಿ ತುಕ ಒಬ್ಬೋ ಓ ಭಾರಿ ಕಷ್ಟ ಅಲ್ಲ ಆಂಡು ಅವಲಾಗದೆ ಪೇರುಂಡ చేతు ఈ మెట ಒಂಚೂರು ಚಾದಕ್ಕೆ ನೀರು ತಿರುಗಿ ಎಲ್ಲ ಉಳ್ಳತ ಗಜ್ಜಿಗತ್ತು ಸಮಯಕ್ಕೆ ಸಮ ಉಂಡು ಓ ದಾದೆಮ್ಮ ಓಲೆಮ್ಮ ಪಟ್ಟು ಕೆತ್ತಂಡೆ ದೀಪದಲ್ಲಿ ದೇವ ಇದು ತಾರೈ ಪಾಣಿಯಮ್ಮ ಎನ್ನ ಬಟ್ಟಲ ಉಂಟೆ ಎಂಗುಲ್ ಚಾ ಪಾರ ಒಂದುಲ್ಲ ತುಲೆ ಇತ್ತ ಚಾ ಎಂಗ್ಲೆಗ್ ಪರಂಗೇಟೆಗೆ ಪೋದು ಬತ್ತದ 5 ಎಂಗ್ಲ ಚಾ ತೆಲಿಪಾಯರ ಪಂಡ ಮಲ್ಲಿಕ್ಕದ
ಪದೇಂಗಿ ಬಜಿ ಎಲ್ಲ ಕಡಲೆ ಅದಕ್ಕೆ ಪಿಕ್ಕದೆ ಪೊಂಜಿ ಮಲ್ಲಿಕದ ಕಡಲೆಲ್ಲ ಪದೇಂಗಿ ಎಲ್ಲ ಬಜಿ ತೂಲೆ ಎಂಚ ಟೇಸ್ಟ್ ನಿಕ್ಕುಲ ಟೇಸ್ಟ್ ಮನ್ಪ್ಲೆ ಎಂಕುಲ ಮನ್ಪೊತ್ತೆ ಯಾನಾಯ್ತು ನಾಟೊಂದು ಪೊರಿ ಬಜ್ಜಿ ಎಲ್ಲ ತಿನ್ನೊಂದುಲ್ಲೆ ಪೊರಿ ಬಜ್ಜಿಲು ಭಾರಿ ಶೋಕು